ಹಾಯ್ ಮಾತೆಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗಳಿಗೆ ಮಾತೆರೆಗಳ ಸ್ವಾಗತ. ಯಾನೀನು ಅತ್ತಿಗೆ ನಡಿಬೈದೆ ದಾಯಪಂಡ ಎಂಕಲ ಆಟಿಡೊಂಜಿ ಕೂಟ ನಡಪರುಂಡು. ಸೊ ಐಕೆ ಎಂಕಲ್ನ ಲೆಕ್ಕಡ್ ಸಾರು ನೆಡಿಯೆಲ್ಲ ಚಟ್ನಿಲ ರೆಸಿಪಿ ಮಲ್ಪರುಂಡು. ಸೊ ಬೊಕ್ಕ ಕೋರಿದ ಅಡಿಗೆಲ್ಲ ಮಲ್ಪರುಂಡು. ಅಂಚ ಎಂಕ್ಲೆ ಕೊಡ್ತೇರು ಕೋರಿದ ಅಡಿಗೆ ಮಲ್ಪರೆ. ಸೊ ಎಂಕ್ಲು ಐಕ್ ಪ್ರಿಪೇರ್ ಆವಡು ನನ್ನ ಆತಿಜಿ ಒಂಜಿ ಜನ ಬೈಜೆ ಎಂಕಲ್ನ ಚಿಕ್ಕಮ್ಮ ಬೈಜೇರು. ಸೊ ಎಂಕ್ಲು ಆರು ಬತ್ತಿ ಬೊಕ್ಕ ಎಂಕ್ಲು ಒಟ್ಟಿಗೆ ಸ್ಟಾರ್ಟ್ ಮಲ್ಪುವ. ಕೋರಿ ಬತ್ತಂಡು ಐನ್ ಕ್ಲೀನ್ ಮಲ್ತೊಂದುಲ್ಲ. ಚಿಕ್ಕಮ್ಮ ಬತ್ತೇರು ಮುಂತುಲೆ ನಮ್ಮ ಅಡಿಗೆ ಸ್ಟಾರ್ಟ್ ಆಗುಂಡು. ಉರ್ದು ಪತ್ತೊಂದುಲ್ಲೇರು ಕೋರಿ ಪುರ ಉಂದಾಂಡು ನನ್ನ ಕೆಲವು ಅಡಿಗೆ ಪುರ ಸ್ಟಾರ್ಟ್ ಆಗುಂಡು. ಕಾರ್ನಡ್ಡಿಗೆ ಬಂದ ಕಡೆ ನೀತೀರು ಉಳ್ಳಾಗಡ್ಡೆ ಸಾರಿನಡ್ಡೆ ಪ್ರಿಪೇರ್ ಆಗುಂಡು. ಕೋರಿ ಸುಕ್ಕ ರೆಡಿ ಆತಂಡು. ಉರ್ದು ಚಟ್ನಿ ಸಾರಿನಡ್ಡೆ ಮಸ್ತ್ ಲೇಟ್ ಆಂಡು ಚಾಪುರ ಪಡ್ದು ನನ್ನ ಇದಡ್ನು. ಎಸ್ ಎಂಕ್ಲು ರೆಡಿ ಆಯ ಪೋರೆ ನಾ ಹಸ್ಬೆಂಡ್ಲ ಬೈದೇರು ಕನ್ನಡಕ್ಕದಾರು ಹಸ್ಬೆಂಡನ್ನ ನಾಲ್ಕು ಕಣ್ಣುಂಡು ಗೊತ್ತಾಬಿಡೆ 2 ಆಯ್ತಾ ಉಲೈ ರಡ್ಡು 4. ಎಸ್ ಚಿಕ್ಕಮ್ಮ ಬರೋಲ್ಲೇರು ಅರೆಗೆ ವೆಯ್ಟ್ ಮಾಡ್ತೊಂದುಲ್ಲ ಬೊಕ್ಕ 6 ಬತ್ತಿ ಬೊಕ್ಕ ನಮ್ಮ ಮುಲ್ಪರ್ದು ಪೊಪ್ಪಿ. ಎಸ್ ಎಂಕ್ಲು ರೆಡಿ ಆತ ಟೈಮ್ ಆಂಡ್ ಚಿಕ್ಕಮ್ಮಲ್ಲ ಬೈದೇರು ಅತ್ತಿಗೆಲ್ಲ ರೆಡಿ ಆತೇರು. ನಾನು ಎಂಗುಲು ಡಿಶ್ಲ ರೆಡಿ ಆತಂಡೆ ನಾನು ಎಂಗುಲು ಅವಲ್ಪೋದು ತಿಕ್ವ. ಹೀರೋ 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 ತುಲೆಂಗ್ಲ ಹೀರೋದುಲೆ ಎತ್ಲಾಕ್ ರೆಡಿ ಆತೇರು. ಏ ಹೀರೋ ಹೀರೋ ಮ್ಯಾನ್ ಹಾಯ್ ಬಲ್ಲೆ. ಎಂಗ್ಲು ರೀಚ್ ಆಯ ಪ್ರೋಗ್ರಾಮ್ ಶಾಲೆ ಡಾಪಿನಿ ಅಂಚ ಮಲ್ದಿನ ಐಟಮ್ ಪೂರ ಉಲೇಕೊಂದಿ ಒಂದುಲ್ಲ.
ತೊಂಡಾರು ಏತೆ ಮೀನ್ ತೊಂಡಾರು ಏತೆ ಮೀನ್ ತೊಂಡಾರು ಪನ್ನೀರ್ನ ಮೀನ್ ಗಸಿ ಅತ್ತ ಐಕ್ ಏತೆ ಮೀನ್ಗೆ ತೊಂಡಾರು ಎಂಕಲಿ ಫ್ರೀ ಫ್ರೀಯಾ ಅವಲಿ ಮಾರ ಅವಲಿ ಮಾರ ತುಲೆಗೆ ಫ್ರೀ ಪಂಡ ಆಶಿಡು ನೀನಂತ ಅದಕ್ಕೋಸ್ಕರ ಮಲ್ಪದ ಓ ಮೈ ಗಾಡ್ ಅಂದ ವಲ್ಲ ನನವೇ ಏನಿಕ್ಲಿಕ್ಕೆ ಮೀನು ಬಡಿತನ ಮೇರಡ ಮೇರೆ ಗುರ್ತೊಂಡಿಗೆ ಧರ್ಮ ಕೊರ್ಪೇರಿಗೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆರೆ ನಾನು ಸುಮಾರು ಕೊಡ್ತಿತ್ತನು ಎಂಕುಲು ಕುಲೊಂದು ಪೂರ ಪಾತಿರೊಂದಿತ್ತ ನಿಮ್ಮದು ಯೂನಿಫಾರ್ಮ್ ಎಲ್ಲಿ ಹೆಂಗೆ ಮಸ್ತ್ ಖುಷಿ ಅಣ್ಣ ದಯಪಂಡ ಏನೊಂದು ಚಾನಲ್ ತುದು ಏನೊಂದು ರೆಸಿಪಿ ಮಲ್ತು ಕಂದಿನಿ ಈಗಲ ಇಂಚೆ ಪ್ರೀತಿ ಏಪಲ್ ಇಪ್ಪಡು ಬಂದ್ಯಾನ ಏನೊಂದಿಲ್ಲ ಹತ್ತು ಗಂಟೆ ತಾಂಡ್ ಇರೋದದ ಐಟಮ್ ತಿಮರೆ ಚಟ್ನಿ ತಿಮರೆ ಚಟ್ನಿ ತೇವು ಚಟ್ನಿಯಾ ಹಾಯ್ ಗಮ್ಮತ್ತಿಲ್ಲ ಒಂದುಂಡು ನಮ್ಮನೆ ಕೈ ತುಳುಪುರಾಯ ಬರೋಂದಿಲ್ಲ ಬಾರಿ ಖುಷಿ ಇಲ್ಲ ಆಯ್ತಾ ಕ್ಯಾಪ್ಗೆ ಸುವಾರೆ ಉಲ್ಲ ಸೀರೆಗೆ ಇಸ್ತಿರಿ ಪುರ ಪಾರ್ದ 6 ಗಂಟೆ ಬರ್ಪಿನಾರಿ 7 ಗಂಟೆ ಆತನ ಬಂದಾಗ ಹೋಯ್ತು ಬರ್ತೀನಿ ಯಾರು ಏನ ಕಂಡ ನೀ ಫೋನ್ ಮಲ್ಪರ್ ಕಾಪನು ತುಲೆ ಬಾಡ ಈಗ ಗಾಂಪು ನಾವೇ ಕಣನೆ ಬಕೆಂಚ ದಿನ ಬೋಡ್ಚ ಬಕೆಂಚ ಕಾರ್ ಮಲ್ತೊಮೈದೇರು ತುಲೆ ಕಾರಡು ಕಡಪು ಬನ್ನಿ ಯಾರು ಬಾಳ ಈಗ ರಿಜ್ ಆಯ್ತು ಕಂಡ ಈಗ ಬಾಳ ಈಗ ನೋಡ್ಚ ಬಕೆಂಚ ಕರ್ಮಕ್ಕೆ ಬರಿಯಾರೆ ಕುಟುಂಬದಾರೆ ಕುಟುಂಬದಾರ ಗಂಟ ಬಿಡ್ತಾರ ಮೇಡಮ್ ನಿಮ್ಗೆ ಯೂನಿಫಾರ್ಮ್ ಇಲ್ವಾ ಪರಿಲಿಲ್ಲ ಬನ್ನಿ ಕಾರ್ಯಕ್ರಮ ಹೋಸ್ಟ್ ಮಾಡಿ ಬರ್ತೀರಿ ಏನ್ ಗೊಬ್ಬವೇ ನಿಗುಲ್ಲ ಬಲೆ ಎಂಜಾಯ್ ಮಲ್ಪುಗ ಓಕೆ ಶರ್ಬತ್ ಕೊಡು ನೀರ್ ಲಾಭ ಶರ್ಬತ್ ಲಾಭ ಮಂಡಳಿ ಪಂಡ ಒಂಜಿ ಒಗ್ಗಟ್ಟು ಹೂವೇ ಬೇನೆ ಬೇಸರ ಇಚ್ಚಂದೆ ಮಾತಿರ್ಲ ಒಟ್ಟಿಗೆ ಇಪ್ಪುನ ತೂವೆರ್ನೇ ಒಂಜಿ ಖುಷಿ ಆಟಿಡೊಂಜಿ ಕಾರ್ಯಕ್ರಮ ಸ್ಟಾರ್ಟ್ ಅವ್ರದುಂಬು ಸುನೀತಾ ಮೇಡಮ್ ಮೇರ್ ಜವನೇರೆಗಾಡು ಆಂಜೋನಕ್ಲೆಗಾಡು ಪೊಂಜೋನಕ್ಲೆಗಾಡು ಜೋಕ್ಲೆಗಾಡು ಕೆಲವು ಗೇಮನ್ನು ದೀರ್ತಾರೆ ಅವೇ ತೊಂಜಿ ಇಲ್ಲಿಯ ಕ್ಲಿಪ್ ನಿಕ್ಲೆ ಎದುರುಗು ನಿನಗೆ ಏನು ಇಷ್ಟ ಮಮ್ಮಿ ಇಷ್ಟನಾ ಪಪ್ಪ ಇಷ್ಟನಾ ಪಪ್ಪ ಇಲ್ಲ ಬೋದುಕು ಅನ್ಕೊಂಡು ಒಂದು ಮಮ್ಮಿನ ಪತ್ತೆ ಪನ್ನೋಲೇದಿ ಇಲ್ಲ ಪಂಡುಜ ಪಂಡ್ಬರದೆ ಓಕೆ ಯಾನ ಈಸಿ ಪದ್ಯ ನಾ ತೆಂಡಬಹುದು ನಡ್ಲೆ ಬೆಸ್ಟ್ ಆಗಿದ್ದು ಪನ್ನೋಡು ಓಕೆ ನೀನು ಹಿಂಗೆ ಜಡ್ಜ್ ಕೊಡು ಓಕೆ ಹಿಂಗೆ ನಾವು ಬೇರೆ ಕೊಂಚ ಹಾಕೋಣ ಮರ ಏನಿಲ್ಲ ಬೋಡ ಓಡಿ ಪೋಪದೆ ಆಜಿ ಮೋಜಿ ಎಚ್ಚದೀಡ ಧರಿಸೋರೆ ನಾಚಿಕೇಡು ಮೂಲ ನಿನ್ನ ಕಂತಗಾರೆ ಓಯ್ ಪೋದು ಓಯ್ ಪೋಪ ಸರಿಸೋರೆ ಓಯ್ ಪೋದು ಓಯ್ ಪೋಪ ಸರಿಸೋರೆ ಪನಾಡು ಅರೆ ಕೊಡ್ಕೊಂಡು ಗೊತ್ತಿಲ್ಲ ನೋಡುತ್ತಾ ಈ ರೀತಿ ಬಂದಿದೆ ಈ ರೀತಿ ಓಕೆ ಬಂದಿದೆ ಬರ್ತು ಏನು ಬಂದಿಲ್ಲ ಏಕ ಬರ್ತ ಮಾಡ್ತಾನೆ ಅಯ್ಯೋ
Iya, madatti boleh. Oke. Ada pokoknya apa? Boleh dinamon itu ya, rice karena benar. Apa? Share nih. Oke, tinggali yang murunya kau. Maybe आप हमारा और बंदी tinggal one ya. Next la kalian go. Next oke. Pura jangan tester dulu. Tinggal beat unte down aja. Oke. Este tester kade. Ide Gali, sudeyari, yang luka tu lemati koyana. Ini namanya itu kali kobana, boleh tinggali, sudeyari. ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಡ ಗೆಸ್ಟ್ ನಗಲು ಬರ್ತೀರಿ. ಸಭಾ ಕಾರ್ಯಕ್ರಮ ಆ ಒಂದು ಬತ್ತಲು ಐಬುಕ್ಕಲ ಸುನೀತಾ ಮೇಡಮ್ ಮಸ್ತ್ ಗೇಮ್ ಮಲ್ತೇರು ಮಸ್ತ್ ಖುಷಿ ಮಲ್ತೇರು ಮಾದರಿ ಎಲ್ಲ ಐಡ್ಬೊಕ್ಕ ನಮ್ಮ ಒಣಸಿದಲ್ಪ ಬತ್ತ ಮಂಡಳದ ಸದಸ್ಯರು ನಾನಾ ನಮೂನೆದ ಅಡುಗೆ ಮಲ್ತು ಕಂದಿತ್ತೇರು. ಟೇಸ್ಟ್ ಅಂತೂ ಎಕ್ಸ್ಟ್ರಾ ಆರ್ಡಿನರಿ ಭಾರಿ ಶೋಕ್ ಇತ್ತಂಡು. ಮಲ್ದರಾ ಹಾಂ ಮೀನು ಮೀನು ದಿಕ್ಕೇಳಿ ಮಲ್ದಿನಿ ದಿಕ್ಕೇಳಿ ಮಲ್ದಿನಿ ಕ್ಲೀನಿಂಗ್ ಮಲ್ಪರಿತ್ತಾನೆ. ಸೊ ಕ್ಲೀನಿಂಗ್ ಬರ ಮಲ್ತಂದಿಲ್ಲ. ಎಸ್ ಕ್ಲೀನ್ ಪುರಾಂಡ್ ಆಟಿಡುಜಿ ಕಾರ್ಯಕ್ರಮ ಬಾರಿ ಗೌಜಿಡಾಂಡ್ ಎಸ್ ಮಂಡಳದ ಸದಸ್ಯರು ಪೂರ ಪೋಯಿರು ಎಂಗುಲ ಕ್ಲೀನ್ ಮಲ್ತ ಆಯ್ನಾತ್ ಶಾಲೆ ಪನ್ನಾಗ ಮಾತ ಕ್ಲೀನ್ ಮಲ್ಪೊಡತ್ತೆ. ಸೊ ನನ್ನ ಇಲ್ಲ ಓಪಿ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಬಾಯ್.